ನಮಸ್ಕಾರ ಬಂಧುಲೆ ಯಾನ್ನಿಕಲ್ನ ವಿನು ಇನಿ ಗಾಡಿದ ಆಯುಧ ಪೂಜೆ ಅಂಚ ಆಯುಧ ಪೂಜೆ ಪೂರ ಆದ್ ಇತ್ತೆ ಬತ್ತನೆ ಅಂದು ಎನ್ನನೆ ಗಾಡಿ ಪೂಜೆದ ವಿಡಿಯೋಸ್ ಪೂರ ನೆಟ್ಟೆ ಉಂಡು ಆಯ್ನದು ಸ್ಕಿಪ್ ಮಾಡ್ಪಂದೆ ತೂಲಿ ಅಂಚನೆ ವಿಡಿಯೋ ಗಂಜಿ ಲೈಕ್ ಮಾಡ್ಕೊಳ್ಳಿ. परब्रह्म तस्मै श्री गुरवे नमः. वक्रतुण्डमा कायकोटिसूर्यसमप्रभा निर्विघ्नं कुरुते सर्वकार्येषु सर्वदा. ओं नमस्ते सहस्रदेवी काश्मीरप्रवासिनी वीणावाणी परब्रह्मस्वरूपिणी विद्यादायिनी बुद्धिदायिनी पुस्तकदा देवी नमस्ते नमस्ते नमस्ते. सर्वमङ्गलमाङ्गल्ये शिवे सर्वार्थसाधके शरण्ये देवी नारायण नमोस्तुते. ಸ್ವಾಮಿ ನಮ್ಮ ಗುರು ಹಿರಿಯರು ನಮ್ಮೊಂದು ಭಕ್ತನ ಸರ್ವ ದೈವ ದೇವರೇನು ಅಂಚನೆ ಸೀಮೆದ ಉಳ್ಳಾಲ್ದಿ ಪಂಚಲಿಂಗೇಶ್ವರನು ಅಂಚನೆ ಕ್ಷೇತ್ರೋಡಿನ ಅಪ್ಪ ಅನ್ನಪೂರ್ಣೇಶ್ವರಿನು ನಾಗಬ್ರಹ್ಮರೇನು ಸ್ವಾಮಿ ಅನ್ನಪ್ಪನ ಅಂಚನೆ ಚೌಕಾರ ಮಂತ್ರಗಳನ್ನು ಸಾರ್ಲಪಟ್ಟ ಅಜ್ಜನ ಆರಾಧನೆ ಮಲ್ತೊಂದು ಅಶ್ವತ್ಥ ನಾರಾಯಣ ಸ್ವಾಮಿನ ಆರಾಧನೆ ಮಲ್ತೊಂದು ಇನಿ ಅನ್ನಮೂಲೆ ಕ್ಷೇತ್ರೋಡು ಯಥ ಸಮೀರ್ದಿಂಚಿ ಆಯುಧ ಪೂಜೆಯನ್ನು ಪಣಪಣ ನಡೆಸುವುದುಂಟು. ಅವೇ ಪ್ರಕಾರ ಕಿಂಚಿತ ಬಾಯಿನ ಸೇವೆ. ಈ ಸೇವೆಯನ್ನು ಸಂತೋಷಡು ಭಗವಂತ ಸರ್ವಶಕ್ತಿ ಆದಿಶಕ್ತಿ ಎತ್ತೊಂದು ಒಬ್ಬೇ ಒಂಜಿ ರೀತಿಯ ಈ ವಾಹನೋಡು ಎರೆಗ್ಲ ಒಂಜಿ ರೀತಿಯ ತೊಂದರೆ ಇದ್ದ ಲೆಕ್ಕ ಮಾತೇನಿಲ್ಲ. ಎತ್ತು ವಾಹನ ಕೊಡ್ತದೆ ರಕ್ಲೇನ ಪೂರಾ ಕಷ್ಟವನ್ನು ಪರಿಹಾರ ಮಲ್ತದ್ದು ನನದೊಂಬ ನೇರದ ಮಲ್ಲ ವಾಹನದೇಪನ ಭಾಗ್ಯನ್ಲ ಕೊರ್ದು ಎಡ್ಡೆ ರೀತಿಯ ಮಾತೇನು ರಕ್ಷಣೆ ಮಲ್ತೊಂದು ಬರ್ಪನ ಆರ ಬಾರ ಆ ಅಪ್ಪೆ ಅನ್ನಪೂರ್ಣೇಶ್ವರಿಗಳ ಅಂಚನೆ ಸರ್ವಶಕ್ತಿ ಇದು ಸದಾ ರಕ್ಷಣೆ ಮಲ್ತೊಂದು ಬರಡು ಪಂಡದು ತೆರೆಯದೆ ಮಲ್ತನ ಸೇನ್ ಸ್ವೀಕಾರ ಮಲ್ತದು ಸದಾ ಮಾತೇನು ಎಡ್ಡೆ ರೀತಿ ರಕ್ಷಣೆ ಮಲ್ಕೊಡು ಪಂಡದ ಭಕ್ತಿಪೂರ್ವಕವಾದ ಬಣಗಾರಿಕೆ ಸ್ವಾಮಿ.
ada kallu berapa? Kallu enggak? Tidak. Mudah. Ayo, potong. Kallu undan, kallu undan. Ayun juran itu. Dia di sini malah oke. Mencari square mulai. Ayun juran itu. Apa tu? Ini tu juran ni. Nonton tarik kan? Berpudin boleh dia. Berapa ini otak pun? Cycle dia. Cycle tu. Mana tu? Oh, ni nak apa ni? Ini mana? Ayah itu ni. Ini nak kulit ya? Awak deh mula kita. Awak nak ikut. Iya ni na itu. Nanti dia. Awak pirau dah. Nanti ya.
अब आठ अब पुटा हुई jauh ada gendong.